ಫಸ್ಟ್ ಫಿಲ್ಮ್ ಎನ್ನ ಕನ್ನಡ ಕತ್ತಲೆ ಕೋಣೆ ಸಂದೀಶ್ ಶೆಟ್ಟಿ ಅಜ್ಜಿರಿಂದ ಇತ್ತೆ ಇಂಚಿನ ಬಾರಾಯಣ ರೆಸ್ಟೋರೆಂಟ್ ಒಂಜಿ ಬರ್ತನದು ಪೋಸ್ಟರ್ ಮುರಣಿ ಒಂಜಿ ಪೋಸ್ಟರ್ ಬರ್ತನ ಸಂಗೀತ ಬಾರಾಯಣ ರೆಸ್ಟೋರೆಂಟ್ ಅವನು ಶೂಟ್ ಅವನು ಕುಂದಾಪುರ ಅದೇ ಎಕ್ಲೆತ್ತಿತ್ತಾರೆ ಎಕ್ ಬಾರ ಆಯ್ಜಿ ಫಸ್ಟ್ ಟೈಮ್ ಎನ್ನ ಕತ್ತಲೆ ಕೋಣೆ ಫಸ್ಟ್ ಕನ್ನಡ ಪಿಕ್ಚರ್ ಅವೆಡ್ದಕ್ಕೆ ಅನ್ನ ತುಳು ಪಿಕ್ಚರ್ ಬರ್ತದೆ ಫಸ್ಟ್ ತುಳು ಪಿಕ್ಚರ್ ಆಮೇಲೆ ಪೊಲೀಸ್ ಪನ್ನೋಡ ಪಲ್ಲೆ ಪಲ್ಲೆ ಕತ್ತಲೆ ಕೋಣೆ ಅಮ್ಮೇರ್ ಪೊಲೀಸ್ ರೆಡ್ ಎಕ್ರೆ VIP ಲಾಸ್ಟ್ ಬೆಂಚ್ ಲುಂಗಿ ಇಂಗ್ಲಿಷ್ ಬರ್ಪುಜಿ ಮಿಸ್ಟರ್ ಬೋರಿ ಪಿರಿಕುಲು ಬರ್ಪೆರ ಲಕ್ಕಿ ಬಾಬು ಭೋಜರಾಜ್ MBBS ಇಸುಮಾತು ಗಬ್ಬರ್ ಸಿಂಗ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಮಂಡೆ ಬೆಚ್ಚ ಮಿಸ್ಟರ್ ಮದಿಮಯೆ ಐಸಬಸ್ ಪುಳಿಮುಂಚಿ ಕನ್ನಮುಚ್ಚಿ ಗಾಡೆಗೂಡೆ ರಾಪಟ ಆರಟ ಅನಾರ್ಕಲಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಲಿಪಂಜ ಕರವಾಡು ಲೈಫ್ ಜಿಂಗಲಲ దాస్ కాంపౌండ్ త్రిమూర్తులు ముక్కెంచిన మంగళూరు మంజునాథ